ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟಿಪುಳೆ ಏಪಲ ತೇಳ್ತುಪುಳೆ ಎನ್ನ ಪುದರ ಅಶ್ವಥ್ ಜಿ ಪಂಡದು. ಇತ್ತೆ ಗಂಟೆ ಐದು ಗಂಟೆ ಪಂಡ ಕರೆಕ್ಟ್ 7:47. ಎಡ್ಡೆ ರೀತಿಯ ಕ್ಲೈಮೇಟ್ ಉಂಡು, ಎಡ್ಡೆ ರೀತಿಯ ಚೂರು ಚಳಿ ಉಂಡು. ಅಂಚನೆ ಇತ್ತೆ ಚಾ ಬಾರದು ದೂರ ಬಂದುಂಡು. ಒಂಜಿ ಎಲ್ಯ ಕೆಲಸ ಉಂಡು. ತೋಟವು ಈಟ್ ಪಾಡಿರ ಉಂಡು. ಆಡಗಿತ್ತೆ ನಮ್ಮ ಇತ್ತೆ ಪೋಪುಣೆ ಬೊಲ್ಪುಗೆ ಪೋಪುಣೆ ತೊಂಜಿ ಎನ್ಮಾರನ ಪೋಪುಣೆ ಅಣ್ಣನ ಬೈಕ್ಡ್ ಪೋಪುಣೆ ಇದನ್ನ ಮೆಗ್ಗೆನ ಬೈಕ್ಡ್ ಸೀದಾ ಆಡೆಗೆ ಪೋಪುಣೆ. ಮುಳುತು ಆಡೆ ಏತ್ ಕಿಲೋಮೀಟರ್ ಉಂಡು ಪಂಡ ಕೇವಲ 6 ಕಿಲೋಮೀಟರ್ ಉಳ್ಳನೆ ದೂರ ಪೋಪುಣೆ ಪಂಡ ನಮ ಗೋಳಿದರ್ಕ ಪೋಪುಣೆ. ಚಾಯ್ದ ಪಂಡ ಕೋಡೆ ಇರ್ಲದ ಬಂಗುಡೆ ಸಾರುಲ ಅಂಚನೆ ದೋಸೆಲುಂಡು, ನೀರು ದೋಸೆಲುಂಡು. ನಮ್ಮ ಇಲ್ಲದ ಸ್ಪೆಷಲ್ ಆಯಿನ ನೀರು ದೋಸೆಲುಂಡು. ಪೋದು ತಿನ್ಕ. ಹಾಯ್ ಫ್ರೆಂಡ್ಸ್, ಎಂಕ್ಲೆನ ಬರ್ಪುಣ ಏಪಳ ಬರ್ಪುಣ ಪೆತ್ತ ಮೂಲು ಉಂಡು ತಿರ್ತೆಲ್ಲಾಲ್ದ ಪೆತ್ತ. ಆಯ್ ಆಯ್ ಇಂದು ಕೊಡೆ ಮೂಲು ಜೆತ್ತದಿನಿ ಎದ್ದುರದಮ್ಮ ಸೆಗನಿಲ್ಲ. ಇತ್ತೆ ಪೋದು ಚಾಯ್ ಬರ್ಕ ಅಯ್ಯುಡ್ಕ ಸೀದಾ ನಮ್ಮ ತೋಟದ ಬೇಲೆಗೆ ಪೋಯಿ. ಒಂಜಿ ಬಯ್ಯ ಮುಂಟ ಉಂಟು, ಒಂಜಿ ಎರ್ಮರೆಕ್ ಸುರಾಯಿನ ಒಂಜಿ 5 ಗಂಟೆ ಉಂಟು ಅಲ್ಲು ಕೆಲಸ ಉಂಟು. ಅವೈತೆ ಮಿತ್ತುಕೊಳ್ಳುತ್ತೇನೆ ಎರಡು ಕೋರಿಗಳು ಅಲ್ಲ ನಾವಿಲ್ಲ ಓಡೆ ಒಣಗ ಶೃಂಗೇರಿ ಇಡೀ ದೇವಲೋಕ ಹೋಗೋಣ. ಬೈಕಿಗೆ ಮಲ್ಲವಾ ನಾಯಿ ಕಂಟ ಅರೆ ನಿಕ್ಕ ಈ ನಾಯಿ ಅತ್ತ ನಾಯಿ ನಾಯಿಗೆ ಕಂಟ ಕಂಟ ಕೊಳ್ತುಪ್ಪಣೆ ಅದ ಇದು ಎಪ್ಪ ಉಂಡು ಮಾರ ಈ ಪರವಿಲ್ಲಿಗೆ ತುಂಬ ಉಂಟು. ಹೋಟೆಲ್ ಹೋಟೆಲ್ ದೌಳೇ ಉತ್ತಲ. ಹಾಯ್ ಫ್ರೆಂಡ್ಸ್, ಎನ್ನ ಮೆಗ್ಗೆ. ಹಾಯ್ ಫ್ರೆಂಡ್ಸ್, ಎನ್ನ ಮೆಗ್ಗೆ ಮೂಲುಳ್ಳೆ ಸಂಸು ಅಂಚನೆ ಚಾಯ್ ಪೂರ ಬರೆದು ಬರ್ತೇನೆ. ಇನಿ ಜಾಗ ಐತ ನಮ್ಮೇಲೆ ಪಲ ದೋಸೆ ದೋಸೆ ಓಡ್ಪಾಲೆ. ದೋಸೆ ದೋಸೆ. ಓಡ್ಪಾಲೆ. ಓಡ್ಪಾಲೆ ಕೊಡದ ಈ ಚೇಂಜ್ ಓಡ್ಪಾಲೆ ಡಬ್ಬಿ ಜಾನೆ ಹೋಟೆಲ್ ದಾಳ ಪುಂಡ ಓಡ್ಪಾಲೆ. ಹಾಯ್ ಫ್ರೆಂಡ್ಸ್, ಸಂತು ಮೂಲುಳ್ಳೆ ಅಂಚನೆ ಯಾನ್ ಬುಕ್ಕ ಬೈಯಡ್ ಐನರೆಕರಣ ಬರ್ಪುಣೆ. ಒಂಜಿ ತೋಟದ ಬೇಲೆ ಉಂಡು. ಬುಕ್ಕ ದೂಕ. ಎಡ್ಡೆ ರೀತಿಯ ಬೆಗರುಂಡು ಕೋಡೆ ಇರ್ಲು. ಎಡ್ಡೆ ರೀತಿಯ ನಮ್ಮೂರುಡು ಪಿರಿ ಪಿರಿ ಬರ್ಸ ಬತ್ತುಂಡು. ಬೊಲ್ಪುಗು ಬರ್ಸ ಇಜ್ಜಿ, ರಾತ್ರಿ ಎಡ್ಡೆ ರೀತಿಯ ಬರ್ಸ ಬರ್ಪುಂಡು. ಅಂಚನೆ ಇತ್ತೆ ಒರಂಬೆ ನಲ್ಪ ಒಂದು ಬತ್ತುಂಡು. ಇಂದು ಎಡ್ಡೆ ಉರಿಪುಂಡು. ತಾಗನ ತಾ ಇಡೀ ತಿಕ್ಕಂಡ ಎಡ್ಡೆ ರೀತಿ ಉರಿಪುಂಡು ಫ್ರೆಂಡ್ಸ್. ಪೊಟ್ಯಾಷಿಯಂ ಪಂಡದು ಪನ್ಪೇರು. ಇಂದು ತಾರೆದ ದೈಕ್ ಪಾಡುನ, ಕಾರ್ನರ್ ಸೈಡ್ಗೆ ಪಾಡುನ ಒಂಜಿ ಈಟ್ ಆತುಂಡು. ಆ ಸೈಡ್ ಫುಲ್ಲು ಪಾಡ್ದಂಡ್ರೆ ಈ ಸೈಡ್ ಅಂತ ಬಾಕಿ ಉಂಡು. ಒಂದು ತಾರೆದ ದೈಕ್ ಮಾತ್ರ ಪಾಡುನ ಒಂಜಿ ಕಂಗದ ಮುದೆಲ್ಗಳು ಪಾಡ್ಪೇರ ಗೊತ್ತುಜಿ. ಎತ್ತ ಬಗ್ಗೆ ಸಂಗತಿ ಗೊತ್ತುಜಿ. ಈ ಟೈಪದ ಅಂಗಿ ಪಾಡಿರಲಿ ಭಯಂಕರದ ಬೆಗಾರು ಉಂಡು. ಯಾನ್ ಬೇತ ಅಂಗಿ ಪಾಡ್ತೋಡಿ ಎಡ್ಡೆ ರೀತಿ ಬೆಗಾರುಂಡು. ಅಂಚನೆ ಈ ಒಂಜಿ ಗೊಬ್ಬರಜ ಈ ಒಂಜಿ ಈಟನ್ನು ಪಾಡ್ಕರಪ್ಪ. ಈ ಎಡ್ಡೆ ಪತ್ತುನ ದೈಕ್ ನಾಲು ಪಾಡೋಂಡಿಗೆ ನಾಲ ಮೂಜ ಪಾಡೋಂಡಿಗೆ ಆರು ಪಣ್ಣೆ ಎಂಕ್ ಕರೆಕ್ಟ್ ಗೊತ್ತುಜಿ. ಸತ್ಯ ಎಂಕ್ ಗೊತ್ತುಜಿ. ನೆಕ್ಕು ಚೂರು ಅರ್ಧ ಬಾಕಿ ಉಂಡು. ಇಂಚ ಪಾಡೋಂಡೆ ಇಂಚನೇ ಪಾಡೋಡು. ಇಂಚನೇ ಪಾಡ್ನಾಗ ಅವು ಕಂಪ್ಲೀಟ್ ಆಪುಂಡು. ಆಯ್ನ ಕಾರ್ನರ್ ಓಡುಂಟು ಅದೇ ನೋಡು ಎಲ್ಲ ಎಡ್ಡೆ ರೀತಿ ಬಿರ್ಕೊಂಡು. ಹಾಯ್ ಫ್ರೆಂಡ್ಸ್, ಎಡ್ಡೆ ರೀತಿಯ ಬೆಗರ್ ಒಂದುಂಡು, ಎಡ್ಡೆ ರೀತಿಯ ದೊಂಬುಂಡು. ಅಂಚನೆ ಗಂಟೆ ಎತ್ತು ಗಂಟೆ ನೋಡ ಕರೆಕ್ಟೇ 1 ಗಂಟೆಲ 5 ನಿಮಿಷ ಅಂಡ್ ನಾನು ಒಣಸು ಮಾಂತದ್ದು ಕೆಲಸ ಶುರು ಮಾನ್ಪುಗ. ಕೆಲಸ ಎತ್ತಿನ ಶುರು ಮಾನ್ಪುಗ ಇಜ್ಜಂಡ ಸೀದಾ ನಮ್ಮ ಇಲ್ಲಡೆ ಪೋಯಿ. ಹಾಯ್ ಫ್ರೆಂಡ್ಸ್, ಮುಳೊಂಜಿ ಪುಚ್ಚೆ ಒಪ್ಪುನತೆ ಏರೋ ಬೇವರ್ಸಿ ಬೀಲ ಕಟ್ಟುವಂತನೆ ತುಲೆ. ಪುಚ್ಚೆ ನೇರೋ ಬೀಲ ಕಟ್ಟುವಂತಾರೆ. ಎಡ್ಡೆ ಪುಚ್ಚೆ, ರೋಮದ ಪುಚ್ಚೆ. ಬಲ ಬಳ ಬಳ ಕೆಲವು ಪುಚ್ಚೆಗಳು ಗಿಟ್ಟ ಬರ್ಪ ಅಂದು ಬಡಿಪುಂಡು ದಾನೆ ಪಂಡ ಏರೋ ಬೇವರ್ಸ್ಗಳು ಬೀಲ ಕಟ್ಟು ಸೇರಿ ಪುಚ್ಚೆತ. ಆಯ್ ಫ್ರೆಂಡ್ಸ್, ಕೋಡೆ ಕೆಲಸ ಮುಗಿನ ಗಂಟೆ ಎತ್ತು ಗಂಟೆ ಉಂಡ ಕರೆಕ್ಟ್ 4:45 ಆತಂಡು. ಕೆಲಸ ಪೂರ ಮುಗಿತ್ತದು, ಕೈಕಾರು ಪೂರ ದೆಕ್ಕನಾಗ ಬರ್ಸ ಸೂರಾಂಡು, ಮಲ ಮಲ್ಲ ಪನಿಟ್ಟು ಬರ್ಸ ಸೂರಾಂಡು. ಬೊಕ ಗಾಳಿ ಪೂರ ಬತ್ತಂಡು. ಯಾನ್ ಕೈಕಾರು ದೆಕ್ಕದು ಡ್ರೆಸ್ ಪೂರ ಚೇಂಜ್ ಮಾಂತದು ಸಂಬಳ ದೆತ್ತೊಂದು ಒಂತೆ ಉಂತುದು ಒಂಜಿ ಚಾಯ್ ಪರ್ದು, ಬಯ್ಯಡ್ ಕೆಲಸ ಮುಗಿನ ಒಂಜಿ ಚಾಯ್ ಉಂಡು ನಮ್ಮೂರುಡು, ಅವು ಪೂರ ಚಾಯ್ ಪೂರ ಪರ್ದು ಉಂತೋಂದಿತ್ತೆ. ಬರ್ಸ ಬುಡುಪುನ ತೋಜುಜಿ, ಬರ್ಸಗೆ ಬಲಿತ್ತೆ. ನಮ್ಮ ಹೋಟೆಲ್ ಅವಳೆ ಉಲ್ಲ ಗೋಳಿದರ್ಕ ಕೆಲಸದ ಪಡೆದು ಚೂರು ದುಂಬುಲ್ಲ ಇನ್ನು ಹೋಟೆಲ್. ಹೋಟೆಲ್ಗೆ ಪೋದು ಕುಲೋದಿತ್ತೆ. ಹೋಟೆಲ್ ಓಪನ್ ಆತಿಜಿ. ಹೋಟೆಲ್ ಓಪನ್ ಆಪುನ ಕೋಡೆ ಚೂರು ಲೇಟ್ ಆತಂಡು. ಕೋಡೆ ಬರ್ಸಲ ಒಂಜಿ ಆಜೆ ಕಾಲ ಆತನು ಹೋಟೆಲ್ ಓಪನ್ ಆಪುನ. ಅವಳು ಕುಲೋಂದಿತ್ತೆ. ಐಡುದಕ್ಕೆ ಚಿಕ್ಕಮ್ಮನ ಮಗೆ ಮೆಗ್ಗೆ ಬತ್ತಿ, ಮೆಗ್ಗೆನೊಟ್ಟಿಗೆ ಸೀದೊರ ಪೆರ್ಲಾಗ ಪೋದು ಕೆತ್ತಿಲ ತಾರೆದೇನೆಲ್ಲ ಕೊಂತುದು ಸೀದಾ ಹೋಟೆಲ್ ಅಡೆ ಪರ್ಪ ಬತ್ತೆ. ಮೆಗ್ಗೆನ ಬೈಕ್ಡೆ ಆಡೆ ಪೋದು ಒಂಜಿ ಪಲಂಪೂರಿ, ಒಂಜಿ ಕಬಾಬು, ಒಂಜಿ ಎಡ್ಡೆ ರೀತಿರ್ ಒಂಜಿ ಸ್ಟ್ರಾಂಗ್ ಟೀ ಪರದು ಕುಲೋದಿತ್ತೆ. ಒಂಜಿ ಒಯ್ಬೆ ಬರ್ಸಲ ಬತ್ತೊಂದಿತ್ತುಂಡು. ಐತೊಟ್ಟಿಗೆ ಪಲಂಪೂರಿಲ ಚಾಲ ಮೆಗ್ಗೆಲ ಒಟ್ಟಿಗೆ ಕುಲ್ಲುದು ಚೇಸ್ ಮಂತು ಪರಿಯ. ಅಂಚನೆ ಇಲ್ಲಡೆ ಬಣ್ಣ ಕರೆಂಟ್ ಉಪ್ಪು ಅವಳೆಲ್ಲ ಕರೆಂಟ್ ಪೋತುಂಡು. ಪೂರ ಏರಿಯಾಡ್ ಕರೆಂಟ್ ಪೋತುಂಡು ಕೋಡೆ. ಕೋಡೆ ಪೋಯಿನ ಕರೆಂಟ್ ಒಂಜಿ ಆಜಿ ಗಂಟೆ ಪೋಯಿನ ಕರೆಂಟ್ ಬತ್ತನೆ ಪಂಡುಂಡ ಇತ್ತೆ ಇನಿ ಸೋಮವಾರ, ಇನಿ ಬೊಲ್ಪುಗು ಎಲ್ಮರನ ಕರೆಂಟ್ ಬತ್ತುಂಡು. ಹೊರ ಪೋದು ಹೊರ ಬರ್ಪ ಬತ್ತನೆ ಕರೆಂಟ್. ಕರೆಂಟ್ ಬತ್ತನೆ ನಮ್ಮ ಮೊಬೈಲ್ ಚಾರ್ಜ್ ಉಲ್ಲ ಏತು ಪಂಡ 15% ಕೋಡೆ ಇರ್ಲಿ. ಅಂಚನೆ ಮೆಲ್ಲ ದಿಡ್ಡಿಯೆ ಚಾರ್ಜ್ ಮುಗಿಪುನೆ ಪೋಡ್ಚು ಪಂಡ್ದು ಸ್ವಿಚ್ ಆಫ್ ಆಂಡು ಪಂಡದು. ಅಂಚನೆ ಕರೆಂಟ್ ಬತ್ತನೆ ಇತ್ತೆ. ಅಂಚನೆ ಇಷ್ಟ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಾಮೆಂಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಅಂಡ್ ಬೆಲ್ ಐಕನ್ click ಮಂತುದು support ಮನ್ಪುಲೆ. ಆಡುಂಡು ಪೂರೆರ್ಗ್ಲಾ ಬಾಯ್ ಬಾಯ್. ನಮ್ಮೂರ್ದ ಮೀನುದ ಗಾಡಿ ಬತ್ತಂಡು. ಮೀನು ಬೋಡ್ಚಿ ಇಲ್ಲಲು ಕೋರಿ ಗಜಿಪು. ಅಂಚನೆ ಕೋರಿ ಕಡಿಮೆ ಆತು. ನಾನು ಮಂಡ ನಾನ ಶಬರಿಮಲೆಕ್ ಪೋಪುನ ಟೈಮುಲ ಅಂಚನೆ ಷಷ್ಠಿಲ ಪೂರ ಬತ್ತಂಡು. ಕೋರಿಗೆ ಪೂರ ಕಡಿಮೆ ಆತಂಡು. ಕೋರಿಗೆ ಕಿಲೋಕ್ಕು 110 ರೂಪಾಯಿ ಆತಂಡು ನಮ್ಮೂರುಡು. ಅಂಚನೆ ಪೂರೆರ್ಗ್ಲಾ ಬಾಯ್ ಬಾಯ್.